ವಾಟ್ ಅ ಕಾಮಿಡಿ. ನಮಸ್ಕಾರ, ಯಾನಿಕ್ಲ ಅರುಣ್ ಪಾತಿರ್ನಿ ಹರಿಣಿ ಫ್ರೆಂಡ್ಸ್ದ ಒಂಜಿ ಸದಸ್ಯೆ ಬಲೆ ತೆಲಿಪಾಲೆ ಸೀಸನ್ 1 ತೂನಾಗ ಎಂಕ್ಲೆಗೆ ಭಾರಿ ಖುಷಿ ಆವಂದಿತ್ತನು. ಆ ಬಲೆ ತೆಲಿಪಾಲೆ ಸೀಸನ್ 1ಗೆ ಎಂಕ್ಲು ಬರೋಡು ಬಣ್ಣದ ಆಸೆ ಇಡಿತ್ತ. ಆ ಒಂಜಿ ಬಲೆ ತೆಲಿಪಾಲೆ ಈ ತುಳುನಾಡದ ಒಂಜಿ ರಿಯಾಲಿಟಿ ಶೋ ನೇನು ನಮ್ಮ ತುಳುನಾಡು ನಮ್ಮ ಟಿವಿದ ಫೌಂಡರ್ ಐನಂಚಿನ ಶಿವಶರಣ್ಣ ಬೊಕ ಭೂತನಾಥೇಶ್ವರ ಶಾಸ್ತ್ರವು ಎಡಪದವು ನೆತ್ತ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರನಂಚಿನ ವಿಜಯ್ ವಿಠಲ್ ಶೆಟ್ಟರ್ನ ನೇತೃತ್ವಡು ಈ ಬಲೆ ತೆಲಿಪಾಲೆ ಅವನನ್ನು ಅಕಲ ಖಾಲಿ ನಿಸ್ವಾರ್ಥ ಸೇವೆಡು ಈ ಬಲೆ ತೆಲಿಪಾಲೆ ಬಾರಿ ಪುರ್ಲುಡು ಮೂಡೊಂದನ್ನು ದಯಪಂಡದಾಂಡ ಅಕಲು ಮಾತ್ರ ತೆಲ್ಪಂದೆ ಬಾಕಿ ದಕ್ಲಿನ ತೆಲ್ಪವನಂಚಿನ ಒಂಜಿ ನಿಸ್ವಾರ್ಥ ಸೇವೆ ಬಾರಿ ಪುರ್ಲುದ ಒಂಜಿ ರಿಯಾಲಿಟಿ ಶೋ ನಮ್ಮ ತುಳುನಾಡ ಅವನನ್ನು. ಆ ಬಲೆ ತೆಲಿಪಾಲೆ ಸೀಸನ್ 1ಗೆ ಎಂಕ್ಲೆಗೆ ಬರೆ ಗಾಯಿಸಿ ಅವೇನು ತುದು ಪ್ರತಿ ಒಂಜಿ ತಂಡದಲ್ಲ ಒಂಜಿ ಆ ಒಂಜಿ ಪರ್ಫಾರ್ಮೆನ್ಸ್ ತೂನಾಗ ಎಂಕ್ಲು ಸೀಸನ್ 2 ಪಂಡದ ಎಂಕ್ಲೆಗೆ ಕೂಡ ಒಂಜಿ ಸುವರ್ಣ ಅವಕಾಶ ತಿಕ್ಕೊಂಡು ಐಕೆ ಎಂಕ್ಲು ಎನ್ನ ಫ್ರೆಂಡ್ ಎನ್ನ ಆತ್ಮೀಯ ಗೆಳೆಯ ನಿತಿನ್ನ ಮುಖಾಂತರ ನಮ್ಮ ಈ ಸರ್ತಿ ಅಣ್ಣ ಪೋಕ ಪಂಡದ ಆಯನ ಒಂಜಿ ಕುತೂಹಲ ಒಂಜಿ ಆಸೆಡ್ ಎಂಕ್ಲು ಕೂಡ ಈ ಸೀಸನ್ 2ಗೆ ಎಂಕ್ಲು ಎಂಟ್ರಾಯ. ಎಂಕ್ಲು ಬಲೆ ತೆಲಿಪಾಲೆಗೆ ಎಂಟ್ರಾಯಿನ ಎಂಕಲ್ನ ಒಂಜಿ ಅನುಭವ ಒಂಜಿ ಪ್ರಾಕ್ಟೀಸ್ ಡೈನಂಚಿನ ಅನುಭವ ಎಂಕ್ಲು ಪೋಯಿನಂಚಿನ ಆಡೆ ಪೋಯಿನಂಚಿನ ಅನುಭವ ಅವು ಅವಿಸ್ಮರಣೀಯ. ಅವು ಏಪಗಳ ಮರಪನವನಂಚಿನ ಘಟನೆ ದಯಪಣ್ಣಾಗ ಸುರುತ ಕಾನ್ಸೆಪ್ಟ್ ಎಂಕ್ಲು ಎಂಚ ಪಂಡಿದಾಂಡ ಆ ಭಿಕ್ಷುಕನ ಬಗ್ಗೆದ ಕಾನ್ಸೆಪ್ಟ್ ನಟುನಾಯನ ಬಗ್ಗೆದ ಕಾನ್ಸೆಪ್ಟ್ ಆ ಕಾನ್ಸೆಪ್ಟ್ ಎಂಚ ಬತ್ತಿನಿ ಪಂಡಿದಾಂಡ ಎಂಕ್ಲ ಟೀಮ್ ಒಂಜಿ ಹರೀಶ್ ಪಂಡದ ಒಂಜಿ ಆರ್ಟಿಸ್ಟ್ ಉಳ್ಳೇರು ಹರೀಶ್ ಹಾಲದ ಬದವು ಆರು ಇಂಚ ಫಸ್ಟ್ ಸ್ಟ್ಯಾಂಡ್ ತುಂಬ ಒಂಜಿ ಪೊಣ್ಣನ್ನು ತುಯ್ಯರು ಆ ಪೊಣ್ಣನ್ನು ತೂನಾಗ ಎಂಕ್ಲೆಗೆ ಒಂಜಿ ಆರೊಂಚೂರು ಅಂಚ ಒಂಜಿ ಕ್ಯಾಟಗರಿ ಅರ್ನ ಅಂಚ ಪೊಳ್ಳೆನ್ ತುಯ್ಯರ ಆ ಪೊಳ್ಳೆನ್ ತೂನಾಗ ನಮಗೆ ರಪ್ಪ ಮಂಡೆಗೆ ಪೋಯಿನ ಪಂಡದನ ವಿಷಯ ಪಂಡದನ ಐತ ಬಗ್ಗೆ ನಮ್ದು ಅದನ್ನ ಬಸ್ ಸ್ಟ್ಯಾಂಡ್ ಒಂಜಿ ಉಂತು ತುಪ್ಪು ಒಂಜಿ ಪೊಣ್ಣನ್ನು ತೂಪುನೊಂಜಿ ಆ ಕಾನ್ಸೆಪ್ಟ್ ಮಲ್ಪಗ ಪಂಡದ ಒಂಜಿ ಮಂಡೆಗೆ ಪೋಯಿನ ದೇವೋ ಪರಮಾತ್ಮ ಎಂಚಿನಮ್ಮ ಯಾನ್ ಸುರುತ್ತ ಟೈಮ್ ತುಪ್ಪುನಿ ಒಂಜಿ ಪೊಣ್ಣ ವೈರಸ್ ತುತ್ತೊಂದು ಬೋಪುನ ಎಂಚಿನಿ ದೇವ ಪರಮಾತ್ಮ ಒಂಜಿ ನಮ್ಮ ತುಳುನಾಡದ ಸಂಸ್ಕೃತಿ ಎಂಚಿನ ಒಂಜಿ ಸೀರೆ ಪಾಡ್ದು ಪೋಪುನ ಒಂಜಿ ಪಂಜನ ಸಂಸ್ಕೃತಿ ಅವು ಗುರ್ತು ಈ ಮಿಡಿ ಪಾಡ್ದು ಪೋಪರತ ಈ ಊರ್ದಕ್ಲು ತೂನ ದಾದ ಬನ್ವೇರು ಊರ್ದಕ್ಲಿಗೆ ಬುಡ್ಲೆ ಇರ್ನ ಪೆದ್ದಿನ ಅಪ್ಪೆ ಗೊತ್ತಾನದ ನೆರೆಯರ ನೆರ್ಪೆರಪ್ಪ ನೆರ್ಪೆರ ದಾಯ ನೆರ್ಪೆರ ದಾಯ ಪಂಡ ನಿನ್ನ ಅಮ್ಮನ ಡ್ರೆಸ್ ಅಪ್ಪನ ಇಲ್ಲದಕ್ಕೂ ಸಮಬೋಡಿ ನೇ ಇಲ್ಲದಕ್ಕೂ ಸಮಬೋಡು ಯಾನ ಯಕಾಡಜೆ ತೂನುಲ್ಲ ಗುರ್ತ ಪರಿಚಯ ದಾಲೆ ಇಚ್ಚಿ ಬಾರಿ ಬುದ್ಧಿವಾದ ಪಣನುಲ್ಲಾರ್ದಿ ಈರಿಯೇರಿ ಯಾನ ಮೋನೆ ಯಾನ ನೈಂಡೆ ಮೋನೆ ಮನಿ ಇಪ್ಪನ ಕುಲ್ವಡಿ ಅಂದೆ ಔಸೈಡ್ ಯಾನ ಈರನು ಓಲಾ ತೂತ ಕರೆಕ್ಟ್ ಯಾನ ಓಲಾ ತೂತಾರ ಯಪ್ಪ ಯಾನ ಬಾರಿ ಮನ ದುಂಬದ ನಾಟಕದ ಕಾಮಿಡಿ ಆಕ್ಟರ್ ಅಂದೆ ಯಾನ ನಾಟಕದ ಕಾಮಿಡಿ ಆಕ್ಟರ್ ಯಾನ ಅವರಿ ವಿದೂಷಕೆ ಯಾನ ನಪುಂಸಕೆ ಮರಿಯಾದ್ರೆ ಕುಂದ ನಾಟೋಡ್ ಮಾರಲ್ಲ ಹಲೋ ಆಡಿಷನ್ ಎಂಚನ್ ಪಂಡನಾಗ ಜಡ್ಜ್ ನಕ್ಲೆಗೆ ಭಾರಿ ಖುಷಿ ಆಂಡ್ ನಮ್ಮ ಶಿವಶರಣಗ್ಲ ವಿಜಯ್ ವಿಠಲ್ ಶೆಟ್ಟರ್ಗ್ಲ ಭಾರಿ ಖುಷಿ ಆಂಡ್ ಫಸ್ಟ್ ದ ಆಡಿಷನ್ನೇ ಎಂಕ್ಲಿಗೆ ಒಂಜಿ ಗಾಡ್ ಗಿಫ್ಟ್ ಒಂಜಿ ಸುವರ್ಣ ಅವಕಾಶ ಎಂಕ್ಲಿ ನೆಕ್ಸ್ಟ್ ದ ರೌಂಡ್ಗೂ ಒಂಜಿ ಫೊಲಬಾದ ಒಂಜಿ ಖುಷಿ ಆಂಡ್ ಎಂಕ್ಲೆಗೆ ನೆಕ್ಸ್ಟ್ ದ ರೌಂಡ್ಗೆ ಫೊಲಬಾಂಡ್ ಎಂಕ್ಲೆಗೆ ಅಂಚ ಅಕ್ಲ ಮನಸ್ಸು ಎಂಕ್ಲ ಆಡಿಷನ್ ರೌಂಡ್ ಕುಲ್ಲುನ ಎಂಕ್ಲನ ಐದು ಬೊಕ್ಕದ ಸೆಕೆಂಡ್ ರೌಂಡ್ ಎಂಕ್ಲು ಮಲ್ತ ಅವು ಆತ್ ನಿರೀಕ್ಷೆಗೆ ಅಕ್ಲ ನಿರೀಕ್ಷೆಗೆ ಮಟ್ಟಗೆ ಬತ್ತಿಜಾಂಡ್ ಆಂಡಲ ಮಲ್ಲದ ನಿಕ್ಲ ಪರ್ಫಾರ್ಮೆನ್ಸ್ ದಾತ್ರ ಈ ನಿಕ್ಲ ಅಭಿನಯ ಎಡ್ಡೆ ಆತಂಡು ಬಂದು ನೆಕ್ಸ್ಟ್ ರೌಂಡ್ ಒಂಚೂರು ಸುಧಾರಿಸಲೇ ಬಂದು ಎಂಕ್ಲೆಗೆ ಟಿಪ್ಸ್ ಕೊರಿಯರು ಬೇಲೆ ಜನಕ್ಲು ಐತ ಬಗ್ಗೆ ಕಾನ್ಸೆಪ್ಟ್ ಮಲ್ತದ ಅದನ್ನೊಂತೆ ಒಂತ ಡಲ್ ಪೋಂಡು ಎರಡನೇ ರೌಂಡ್ ಯಾನಿಂದ ಇರ್ನ ಈ ಸರ್ತಿ ಆ್ಯಕ್ಟ್ ಅನ್ನಲ್ಲ ಎಡ್ಡ ಪೋಯ್ ಸರ್ತಿದ್ದು ಮಾತ್ರ ಪೋಯ್ ಸರ್ತಿದ್ದು ಒಂಜಿ ಆ್ಯಕ್ಟ್ ಒಂಚೂರು ತಿರ್ತು ಬೈದನು ಪನ್ನಾಗ ನಿಖಲ್ನ ಲೆವೆಲ್ ಒಂಜಿ ಬೇತನೆ ಲೆವೆಲ್ ನಿಖಲ್ ಲೆವೆಲ್ ಪನ್ನಾಗ ಫೈನಲ್ ರೌಂಡ್ ಬರ್ಪಿನ ಲೆವೆಲ್ ನಿಖಲ್ನ ಟೀಮ್ ಅಂಚದು ಅವೆನ್ ಎಂದು ನಿಖಲ್ ಏಪಲ ಸ್ಕ್ರಿಪ್ಟ್ಲ ಆ್ಯಕ್ಟಿಂಗ್ ರೆಡಿ ಮನ್ಪೋಡು ಸೆಕೆಂಡ್ ರೌಂಡ್ಗೆ ಒಂದು ಸ್ಕ್ರಿಪ್ಟ್ ಓಕೆ ಪನ್ನಾಗ ಯಾನು ಆ್ಯಕ್ಟಿಂಗ್ ಒಂದು ಸ್ಕ್ರಿಪ್ಟ್ ನಿಖಲ್ನ ಪರ್ಫಾರ್ಮೆನ್ಸ್ ಎಡ್ಡೆಂದ ಆತಜ್ ಬನ್ಪಿಚ್ಚಿ ಮುಖ್ಯ ಎಡ್ಡೆಂದ ಆತಜ್ಲೆ ಬನ್ಪಿಚ್ಚಾನು ಸಾಧಾರಣ ಓಕೆ ಸ್ಕ್ವೇರ್ ಮಾತ್ರ ನಿಖಲ್ನ ಕೆಪಾಸಿಟಿ ಮಸ್ತ್ ಉಂಟು ನಿಖಲ್ನ ನಾಲ್ಜಂದ ಕ್ಯಾರೆಕ್ಟರ್ ಲೈಕತ್ತುಂಡು ಪಂಚಿಸ್ಲಾಯ್ತು ಡೈಲಾಗ್ ಡ್ರೈವರ್ ಲೈಕತ್ತುಂಡು ಮಾತ್ರ ಅವು ಯಾಜಿ ಸೆಕೆಂಡ್ ರೌಂಡ್ ಯಾವ ಓಕೆ ಬಟ್ ಎನ್ನ ಲೆಕ್ಕೋಡು ನನ್ನ ಕಾಂಪಿಟೇಷನ್ ಇನ್ನಿತ ಪೂರ ಪರ್ಫಾರ್ಮೆನ್ಸ್ ಲೈಕ್ ಆತನು ಪೂಜಂತಲ್ಲ ಮೋಸ್ಟ್ ಆಫ್ ದೆಮ್ ಅಂಚದು ನಿಖಲ್ ಒಂಚೂರು ಐ ಥಿಂಕ್ ಇಟ್ ಶುಡ್ ಬಿ ಇಟ್ ಬೆಟರ್ ಆ್ಯಕ್ಟ್ ಅದಕ್ಕೆ ಮೂಜನೇ ರೌಂಡ್ದು ಎಂಕಲೊಂಜಿ ಪ್ರಾಯದಕ್ಕಲ ಬಗ್ಗೆ ಎರಡನೇ ರೌಂಡ್ ಬಂದನ ಅಂಗವಿಕಲರನ ಬಗ್ಗೆ ಉದ್ಯೋಗ ನಿರುದ್ಯೋಗ ಸಮಸ್ಯೆ ಐನಂಚಿನಕಲ ಬಗ್ಗೆದ ಒಂದು ಕಾನ್ಸೆಪ್ಟ್ ನಿಂಕಲು ಮಂತ ಅವು ಕೆಬಿಕೆ ನನ್ನ ಏನಂಜಿ ಕಾನ್ಸೆಪ್ಟ್ ದಾತ್ರ ಒಂಚೂರು ಸ್ಲೋ ಪೋಂಡು ಒಂಚೂರು ಓಲ್ಡ್ ಕಾನ್ಸೆಪ್ಟ್ಲ ಹಾಂಡ್ ಪಂಡದ ಎಂಕ್ ಬಂದಿರ ಆಮೇಲೆ ತಿದ್ದದು ಮೂಜನೇ ಕಾನ್ಸೆಪ್ಟ್ಗೆ ಎಂಕ್ಲು ಮಂತ ಅವು ಪಂಡದಾಂಡ ಪ್ರಾಯದಕ್ಕಲ ಬಗ್ಗೆ ಏಪಲ ನಮ್ಮ ಒಂಜಿ ಕೀಳು ಭವನ ಹಿಡಿದು ಏರಬಲ್ಲಿ ಪ್ರಾಯದಕ್ಕಲು ಏಪಲ ಜೋಕುಲ್ಲಕ ಪಂಡದ ಒಂಜಿ ಅಂಜಿನ ಕಾನ್ಸೆಪ್ಟ್ ಎಂಗ್ಲು ಕೊರಿಯ ಜಡ್ಜಸ್ ನಕ್ಲಿಗೆ ಬಾರಿ ಖುಷಿಯನ್ನು ದಯ ಪಂಡದ ಎಂಕ್ಲು ದುಮ್ಮ ಐನಂಚಿನ ತಪ್ಪು ಮಾತ ಮನವರಿಕೆ ಮಂತದ್ದು ಶೋಕ ಐನ ಒಂಜಿ ಕಾನ್ಸೆಪ್ಟ್ ಎಂಗ್ಲು ಕೊರಿಯ
ಮಾತ್ರ ಗೊತ್ತು ನಿಕ್ಲೆ ಗೊತ್ತು ಅದಕ್ಕೆ ನರಮಾನಿ ಒಂಜಿ ಕಾಡು ಉಂಟು ಯಾಪ ಮಾತ್ರ ಗೊತ್ತು ನಿಂತು ನರಮಾನಿ ಒಂಜಿ ಕಾಡು ಉಂಟು ಯಾಪ ತಪ್ಪು ನರಮಾನಿ ಒಂಜಿ ಕಾಡು ಉಂಟು ಯಾಪ ನಿಕ್ಕು ತೋರ್ಪೆತ್ತೆ ನರಮಾನಿ ಒಂಜಿ ಕಾಡು ಉಂಟು ಯಾಪ ಚಡ್ಡಿ ಪಾಡ್ನಾಗ ಯಾನ್ ಚಡ್ಡಿ ಆಡುವೆ ಈ ಚಡ್ಡಿ ಆಡಿಜಾ ಪ್ಯಾಂಟ್ ತುಲೈ ಚಡ್ಡಿ ಪಾಡುಂದಾನ ನಾರ್ಮಲ್ ಮ್ಯಾನ್ ಪ್ಯಾಂಟ್ ದ ಫಿದೈ ಚಡ್ಡಿ ಪಾಡುಂದಾನ ಸೂಪರ್ ಮ್ಯಾನ್ ಅಪಗಂಡ ಚಡ್ಡಿಯೇ ಪಾಡ್ತಿನ್ನ ಡಾಬರ್ ಮ್ಯಾನ್ ಅವೆಲ್ಲ ಕೇನ್ ಮಾತಮೆ ಮಾಡ್ಲ ಪ್ರಯಾದಕಲ್ನಿ ಏ ಪರಿಣಾಮ ಜೋಕುಲ್ ಲೆಕ್ಕ ತಗೋಡು ಆ ಒಂದು ಕಾನ್ಸೆಪ್ಟ್ ಬಗ್ಗೆ ಒಂದು ಆಸೆದ ಮುಖಾಂತರ ಎಂಕುಲು ಕೊರಿಯಾ ಅವು ಜಡ್ಜಸ್ ನಕ್ಲಿಗೆ ಭಾರಿ ಖುಷಿಯಾನ್ ದಯಪಂಡನ ಐಟ್ ಒಂದು ವಿಷಯ ಇತ್ತು ದಾದಪಂಡನ ಎಂಕ್ಲಿಗೆ ಆ ಪ್ರಾಕ್ಟೀಸ್ ಮಂತೊಂದಿತ್ತ ಪ್ರಾಕ್ಟೀಸ್ ಮಂತೊಂದು ಉಪ್ನಾಗ ಬಲೆ ತಿಳಿಪಾಲದ ಪಂಪನ ಒಂದು ವಿಷಯನೇ ಐಟು ಬೈದಿಜ್ಜಾನ್ ಆ ಪ್ರಾಕ್ಟೀಸ್ ಉಪ್ನಾಗ ಓಡೆ ಮಟ್ಟ ದಯಪಂಡದಾಂಡ ಆ ಬಲೆ ತಿಳಿಪಾಲೆ ಒಂದು ವಿಷಯ ಬರ್ತಂದಾನ ನಮಕೊಂಜಿ ಆ ಒಂಜಿ ಉಮ್ಮಸ್ತಿಕು ದಯಪಂಡ ಆ ಟೀಮ್ ದಕ್ಕಲು ಕೊಡ್ಜಿರು ಬಲೆ ತಿಳಿಪಾಲದ ಒಂದು ವಿಷಯ ಅಂಚ ರಪ್ಪ ಹಿಂಗೆ ಮಂಡೆಗೆ ಹೋಯಿನ ದಾದಪಂಡನ ಬಲೆ ತಿಳಿಪಾಲೆ ಪಂಡ ದಾದ ಬಲೆ ತಿಳಿಪಾಲೆ ಪಂಡದಾನ ಒಂದು ಕಲಿಯುಗಡು ಶ್ರೀಕೃಷ್ಣ ಪರಮಾತ್ಮನ ಈಶ್ವರ ದೇವರನ್ನ ಒಂಜಿ ಅವತಾರಲು ಶ್ರೀಕೃಷ್ಣ ಪಂಡೆಯರಿ ವಿಠಲೆ ಈಗ ಈಶ್ವರ ಪಂಡೆಯರಿ ಶಿವೆ ಆ ರಡ್ಡೆ ಜಂತ ಅವತಾರನೆ ಈ ಬಲಿ ತೆಲಿಪಾಲೆ ಇಂಚ ಒಂಜಿ ವಿಷಯ ಕೊರಿಯ ಅವಕ್ಲೆಗ್ ಬಾರಿ ಖುಷಿಯಾನ್ ನಿಜವಾದ ಕೇಳಿ ಏರೆಗ್ಲ ಗೊತ್ತುಜಿ ಬಲೆ ತೆಲಿಪಾಲೆ ಪಂಡದಾದ ಕಾಮಿಡಿ ಶೋ ಆತಮ ಅಂದ ಕಾಮಿಡಿ ಶೋ ಐತೆ ನಿಜವಾಯಿನ ಮರ್ಮ ಏರೆಗಾಣ್ಲ ಗೊತ್ತನ ಬೈಜಿನಕ್ಲೆಗ್ ಏರೆಗಾಣ್ಲ ಗೊತ್ತನ ಬಲೆ ತೆಲಿಪಾಲೆ ಪಂಡದಾದ ಐತೆ ಎತ್ತೋ ಜನಕ ನುಪ್ಪು ತಿಕ್ಕದ್ರ ಬಲೆ ತೆಲಿಪಾಲೆ ಪಂಡ ಕಲಿಯುಗೊಡು ಸಾಕ್ಷಾತ್ ಶ್ರೀಕೃಷ್ಣ ಪರಮಾತ್ಮನಲ್ಲ ಈಶ್ವರ ಪರಮಾತ್ಮನಲ್ಲ ಅವತಾರಲು ಶ್ರೀಕೃಷ್ಣ ಪಂಡ ಏರ್ಮೆ ಗೋಪಾಲೆ ಪಂಡದ ಸತೀಸಿ ಬಂದಿತ್ತು ಅವ ಶ್ರೀಕೃಷ್ಣ ಗೋಪಾಲಿ ಕುಡಂಜಿ ಪುದರಿಜ್ಜ ರಂಗ ಕುಡಂಜಿ ಪುದರಿಜ್ಜ ಶ್ರೀಕೃಷ್ಣ ಪಂಡ ವಿಠಲ ಈಶ್ವರ ಪಂಡ ಏರು ಶ್ರೀಕೃಷ್ಣ ಪಂಡ ವಿಠಲ ಈಶ್ವರ ಪಂಡ ಶಿವ ಶಿವ ವಿಠಲ ವಿಠಲ ಶಿವ ఒక ಕುಲಿಯರ್ ಮೇ ಅಕ್ಕಲ್ನ ಅವತಾರಲೇ ಈ ಬಲೆ ತಿಳಿಪಾಲೆ ಅಂಚಿನ ಒಂಜಿ ಎಲ್ಲಿ ಒಂಜಿ ಆ ಥಾಟನ್ನು ಪತ್ತಂದು ಎಂಕುಲು ಆ ಒಂಜಿ ರೌಂಡ್ ಕ್ವಾರ್ಟರ್ ಫೈನಲ್ ರೌಂಡ್ ಅವು ಐಟ್ ಎಂಕುಲು ಪಾಸ್ ಆಯ ಐಟ್ ಬಗ್ಗೆ ಸೆಮಿಫೈನಲ್ ರೌಂಡ್ ಎಂಕುಲು ಮ್ಯೂಸಿಕ್ದ ಬಗ್ಗೆ ಆತ ಒಂಜಿ ಇಂಪಾರ್ಟೆನ್ಸ್ ಕೊರೊಂದಿಜ್ಜಾನು ಆ ಮ್ಯೂಸಿಕ್ದ ಬಗ್ಗೆ ಇಂಪಾರ್ಟೆನ್ಸ್ ನಮ್ಮ ಚಾಪರ್ಕ ತಂಡದ ಗುರುಭಾಯರು ಎಂಕ್ಲಿಗೆ ಒಂಜಿ ಭಾರಿ ಸಹಕಾರ ಕೊರ್ದು ಆ ಮ್ಯೂಸಿಕ್ ಒಂಚು ರಿಚ್ನೆಸ್ ಮಂತದ ಎಂಕ್ಲ ಕಾನ್ಸೆಪ್ಟ್ ಕೊರಿಯರು ಆ ಕಾನ್ಸೆಪ್ಟ್ನ ಭಾರಿ ಶೋಕ ಅದು ಪೊರ್ಲಾದ ಮುಡ್ದು ಬರ್ತಂಡು ಆ ಸೆಮಿಫೈನಲ್ ಜಡ್ಜ್ಮೆಂಟ್ ಎಂಚೇತನ ಪಂಡಂದಾಂಡ ಭಾಗ್ಯಗ್ಡೆ ಐದು ಬೊಕ್ಕ ವಿಜಯಣ್ಣೆ ಐದು ಬೊಕ್ಕ ಶಿವಶರಣ್ ಮಕ್ಕಳು ಮಾತು ಇತ್ತೇರು ಓಡೆ ಮುಟ್ಟ ಮಾಡಿದ ನಿಕ್ಲ ಒಂಜಿ ಪಂಚಸು ಒಂಜಿ ಓವರ್ ಟೀಮ್ ದಕ್ಕಲು ಮಂತೇರು ಅವು ಕುಡ ರಿಪೀಟ್ ಆಂಡು ಅವು ಮಂತರ ಪೋಡ್ಚಿ ಮಂಡೇರು ಆದ್ರೆ ಅಕ್ಲೆ ಭಾರಿ ಪರ್ಫಾರ್ಮೆನ್ಸ್ ಭಾರಿ ಖುಷಿಯನ್ ಐದು ಬೊಕ್ಕ ವಿಜಯಣ್ಣೆ ಪಂಡೇರು ನಿಕ್ಲು ಟಾಪ್ 3 ನನ್ನೆಲ್ಲ ಬರೋಡು ನನ್ನ ಆಯ್ತು ನಿಕ್ಲ ಪರ್ಫಾರ್ಮೆನ್ಸ್ ನನ್ನ ನಿಕ್ಲು ಮಸ್ತ್ ಬಂಗ ಬಲೆ ಪಂಡದ ಎಂಕ್ಲಿಗೆ ಟಿಪ್ಸ್ ಕೊರಿಯರ್ ದಯಪಂಡ ಅವು ಕೊರ್ನ ಟಿಪ್ಸ್ ನಮ್ಮ ನೆಕ್ಸ್ಟ್ ಒಂಜಿ ಕಾನ್ಸೆಪ್ಟ್ಗೆ ಎಂಕ್ಲಿಗೆ ಬಾರಿ ಪೂರಕವಾಪುನು ಅಂಚಾದ ಒಂಜಿ ಟೀಮ್ ಬರ್ಪುಜಿ ಪಂತಿನಕುಲು ಪಿರ ಬೈದ್ದೇರು ನನ್ನ ನಿಕುಲು ನಿಕ್ಲಿಗೆ ಪುದರ್ ಆಪುಂಡು ಅಂಚ ನಿಕಲ್ನ ಪರ್ಫಾರ್ಮೆನ್ಸ್ ಆಗ್ತದೆ ಇತ್ತ ಮುಟ್ಟ ಬಲೆ ತೆಲ್ಪ ಸೆಕೆಂಡ್ ಹಿಡ್ ಸೊ ಆಲ್ ದ ಬೆಸ್ಟ್ ಕಲ್ಲು ಒಂಜಿ ಪಂಪಿನಿ ನಿಖಿಲ್ ನಲ್ಲ ಇಂಪ್ರೂವ್ ಆವಡು ಬಂದಾಗ ನಲ್ಲ ಟಾಪ್ ಲೆವೆಲ್ಗೆ ಬರ್ರೆ ಒಂಚೂರು ಪಂಚಸ್ಲ ಒಂಚೂರು ನನ್ನ ನಿಖಿಲ್ ಪೂರ ಟ್ಯಾಲೆಂಟ್ ಪೂರ ಉಂಡು ಐ ಕಾನ್ಸಂಟ್ರೇಟ್ ಮೋರ್ ಆನ್ ದ ಸ್ಕ್ರಿಪ್ಟ್ ಇಟ್ ವಾಸ್ ಅ ಗುಡ್ ಆ್ಯಕ್ಟ್ ಬಟ್ ಸ್ಟಿಲ್ ಫಸ್ಟ್ ಪ್ರೈಸಿಗೆ ಬರ್ರೆ ಬಂದಾಗ ನಲ್ಲ ಒಂಚೂರು ನಿಖಿಲ್ ಪ್ರಯತ್ನ ಮಾಡ್ಬೋದು ಓವರ್ ಆಲ್ ಅ ವೆರಿ ಗ್ರೇಟ್ ಆ್ಯಕ್ಟ್ ಆ್ಯಂಡ್ ಭಾರಿ ಲಾಕ್ ಆನ್ ಥ್ಯಾಂಕ್ ಯು ಅಂಚ ಎಂಕ್ಲಿಗೆ ಈ ಬಲೆ ತೆಲಿಪಾಲೆ ಫೈನಲ್ಗೆ ಬೈದ ಆ ಫೈನಲ್ಗೆ ಬೈದಿನ ಹರಿಣಿ ಫ್ರೆಂಡ್ಸ್ ತಂಡಡು ಎಂಕ್ಲ ಒಂಜಿ ತಂಡ ಫೈನಲ್ ಬೈದನ ಎಂಕ್ಲ ಈ ತಂಡ ಮತ್ತು ನಿಕ್ಲ ಆಶೀರ್ವಾದರು ಆತ ಎತ್ತಂದೆ ಈ ಬಲೆ ತೆಲಿಪಾಲೆ ಈ ಎಂಕ್ಲು ಈತ ರಿಯಾಲಿಟಿ ಶೋ ಕೊರಿಬೇಕ ಎಂಕ್ಲಿಗೆ ಮಸ್ತ್ ಪ್ಲಸ್ ಆತನ ಬಂಡದನ್ನ ಪಿದೆ ಓಲಾಣ್ಲ ಎಂಕ್ಲು ತಿರುಗದನ ಪಬ್ಲಿಕ್ದಲ್ಲ ತಿರುಗದಾಣದನ ಮಾತೆಲ್ಲ ಬಂದ್ಬಿಟ್ಟು ಅಲ್ಲೇ ಬಲೆ ತೆಲಿಪಾಲೆ ಒಂಜಿ ಬಾರಿ ಮಲ ಕಾಮಿಡಿ ಆದ ಬಂಡದನ ಏನು ನಡ್ತೊಂದು ಪೋಂದುಲ್ಲೆ ಎಂಕ ಸ್ಟ್ರೇಂಜರ್ ಪರ್ಸನ್ ಎಂಗೆ ಕಾರಣ ಗುರ್ತೇಜಿ ಎನ್ನ ಎದುರು ಬತ್ತೀರಿ ತೆಲ್ತು ಎಲ್ಲ ತೆಲ್ತ ಹೇಳ್ದ ಕಾರ್ಯ ತೆಲಿಗೆ 100 ರೂಪಾಯಿ ಆಯ್ಜಿ ಆ ಸೀದಾ ಬರ್ರ ತೆಲ್ತೊಂದು ಸೀದಾ ಹೋಯ್ನಿ ದಾಯ ಪಂಡದನ ಒಂದು ಬಲೆ ತೆಲಿಪಾಲೆ ಓಡೆ ಮುಟ್ಟ ಪಂಡದಾಂಡ ಎಂಕಲ ಆ ನಟ್ಟು ನೇನ ಒಂಜಿ ಕಾನ್ಸೆಪ್ಟ್ ಮಲ್ತ ಆ ಸಚಿನ್ ಧರ್ಮಗಿರಿ ಪಂಡದ ಒಂಜಿ ಆರ್ಟಿಸ್ಟ್ನ ಪುದಾರು ಆಯ್ನ ಏಲ ಸಚಿನ್ ಪಂಡ ಲೇಪುಜೇರು ನಟ್ನೆ ಓಲ್ ಎಂದಿಗೇನು ವೇರು ಅವು ಆಯ್ನಿ ಮಾತ್ರ ದಾಂಡ ಬಲೆ ತೆಲಿಪಾಡು ಈ ಓಲ್ ಕೇಂಡಲ್ಲ ಮದಿಮೇಡ ಆಡು ಇಜಿನ ಬಸ್ ಸ್ಟ್ಯಾಂಡ್ ಆಡು ಮಾತೆರ್ಲ ಬರ್ತದೆ ಮುರಂಗಂಜಿ ಇಂಚಿನ ಬಸ್ ಸ್ಟ್ಯಾಂಡ್ ಪೋಂದು ಪುನಗ ಒರೇ ಬರ್ತದೆ ಈರತ್ತ ಮಾರ ನಟ್ಟು ನಾಯ ಬಾಡ್ದು ಅರುಣ್ ಸರ್ ಒಂದು ಒಂಜಿ ಪಾತ್ರ ಇರ ಕೊಡ್ತೀನಿ ಭಾರಿ ಸೂಪರ್ ಆತನ ಲಾಯಕ್ ಆತನ ಮಸ್ತ್ ಪುಗಾರಿಯರು ಅಂಚೆನೆ ಬೊಕ್ಕೊಂಜಿ ಓಲ್ ಬಣ್ಣ ಮದಿಮೆದವಳು ಒಂಜಿ ಪೊಂಜೋ ಬರ್ತದೆ ಈರು ಬಲೆ ತೆಲಿಪಾಲದಾರ್ತೆ ಕೇಂಡೇರು ಇದೊಕ್ಕ ನಾಟಕ ಎಂಕುಲು ಪೋನಾಗ ಅವರ ಉಲ್ಲಾಲಾಡು ಕೇಂದಿತ್ತೇರು ನೀರು ಬಲೆ ತೆಲಿಪಾಲ ಅಂಚ ಮಸ್ತ್ ಜನ ಎಂಕ್ ಪಂತೇರು ಈರು ಬಲೆ ತೆಲಿಪಾಲ ಲಾಯಕ್ ಮನ್ಪರ್ ಲಾಯಕ್ ಆತನ ನೀರು ನಾನು
ಇರು ಮಸ್ತ್ ಹ್ಯಾಂಡ್ಸಮ್ ಆದುಲ್ಲ ರೀ ಹೈ ಹೈ ಲೈಕ್ ಯು ಅಣ್ಣ ಅಣ್ಣ ಮೆಲ್ಲ ಆ ಕೇರಿದ ಸೆಂಟ್ರಿಂಗ್ ಕಟ್ಟಿಜ್ಜಿ ಎಂಜಿನೇ ಪಕ್ಕಡಿ ಸಾವು ಇರ್ ಮಸ್ತ್ ಲೈಕುಲ ರೀ ಎಂಕ್ ಮಸ್ತ್ ಇಷ್ಟ ಅಂಡಿ ಇದು ಇರ್ನ 6 ಪ್ಯಾಕ್ ಅತೆ ಅಂದ ಮೇಡಮ್ ಎನ್ನ 6 ಪ್ಯಾಕ್ ಮೇನ 8 ಪ್ಯಾಕ್ ಇರ್ನ ಫ್ಯಾಮಿಲಿ ಪ್ಯಾಕ್ 8 ಪ್ಯಾಕೇಜ್ ಮೇಡಮ್ ಈ 6 ಪ್ಯಾಕ್ ಬರೋಡಂಡ ದುಮ್ಮು ಬಾರಿ ಗೊಬ್ಬುದೆ ದಾದ ಮತ ಗೊಬ್ಬುದಾರೆ ಇಸ್ಪಿಟ್ ಅಂದರ್ ಬಾರ್ ಉಲೈ ಪಿದೆ ಗುಡು ಗುಡು ಸಿ ಇರ ಅವೇನೆ ಗೊಬ್ಬುಡಾತೆ ಈ ರಿಂಚಮನ್ ಪರನ್ ಗೊತ್ತೈತನ ಯಾಮ್ ಫಿರಂಗಿಲ್ಲ ಗೊಬ್ಬುದೆ ದಾದೆ ಲೂಡ ನೇ ಇರ ಲೂಡ ಗೊಬ್ಬುಡ ಮಲ್ಲಚಿ ಮಸ್ತ್ ಸೋಕ್ ಪಾತ್ರ ನುಲ್ಲಾರೆ ಇದು ಇರ ಪುದರ್ ದಾದ ಪಂಡಾರೆ ತನ್ಯಪ್ಪೆ ತನ್ಯಪ್ ಏತ್ ಬ್ಯೂಟಿಫುಲ್ ಪುದಾರೆ ತನ್ಯಪ್ ಹೈ ಹೈ ಲವ್ ಯು ನಾನೆಲ್ಲ ಸುಯಿಂತ ಜನ ಬೇತೆ ಬೇತೆ ಆಪ್ಜರ್ ಮೇಡಮ್ 4 ರೌಂಡ್ ದೇಟ್ ಫಸ್ಟ್ ದ ಆಡಿಷನ್ ರೌಂಡ್ ಎನ್ನ ಪಾತ್ರ ಎಂಚೇತನ ಮಾಡಿದ ಮೋನೆ ಪಂಪನ ಒಂಜಿ ಕ್ಯಾರೆಕ್ಟರ್ ಯಾನ್ ಮೋನೆ ಯಾನ್ BBM ಪಂಡ ಬ್ಯಾಚುಲರ್ ಆಫ್ ಬಿಸ್ನೆಸ್ ಮ್ಯಾನೇಜ್ಮೆಂಟ್ ಆತು ಬಂದರ್ಡು ಬೊಂಡ ಮಾರ್ನ ಆ ಕ್ಯಾರೆಕ್ಟರ್ ಅಂತಿನ ಒಂಜಿ ರೋಲ್ ಎನ್ನ ಆಡಿಷನ್ ಐದ ವೆರಿ ನೆಕ್ಸ್ಟ್ ಸೆಕೆಂಡ್ ರೌಂಡು ಯಾನ್ ಶಿವಣ್ಣೆ ಪಂಡದು ಸಮಾಜ ಸೇವಕನ ಒಂಜಿ ರೋಲ್ ಬಂದಿತ್ತೆ ಬಾಕಿ ದಕ್ಕಲಿಗೆ ಬೇಲೆ ಕೊರ್ಪವನ ಒಂಜಿ ವಿಷಯ ಒಂಜಿ ಕ್ಯಾರೆಕ್ಟರ್ ಬಂದಿತ್ತೆ ಮಲ್ಲಕ ಇರು ದೂರ ಬಿದ್ದ ನೀ ಯಾನು ಸೀಟ್ ಎಕ್ಸಾಮ್ ಬರುತ್ತೆ ಸೀಟ್ ಎಕ್ಸಾಮ್ ಪಾಸ್ ಅಂದಂಡ MBBS ಮಲ್ಪೊಂದಿಲ್ಲ MBBS ಗುಡ್ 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 MBBS ಕ್ವೆಶ್ಚನ್ ಎಂಕ ಯಾನ್ BBM ಸೇ ನನೆ BBM ಅಂತ ಕೆಲಸ ತಿಕ್ಕದ ಜನ ಅಂಚೆ ಮೂಲ ಅಂಚೆ ಪೋಪಣ ಅಂದತೆ BBM ಅಣ್ಣ ದಾದೆ ದಾದೆ ನಾರ BBM ಅಣ್ಣ ದಾದ ಬ್ಯಾಚುಲರ್ ಆಫ್ ಬಿಸಿನೆಸ್ ಮ್ಯಾನೇಜ್ಮೆಂಟ್ ಅವು ನಿಕ್ಲೆಗ್ ಎನ್ನ BBM ಅವತ್ತವು ಎನ್ನ BBM ಅಣ್ಣ ಬೇತನೆ ಬಂದರಡು ಬೊಣ್ಣ ಮಾರ್ನು ಯಾನ್ MBA ಎಂಜ MBA ಮಂಗಳೂರು ಬಿಕಾರಿಗಳ ಅಧ್ಯಕ್ಷೆ ಅಂಚ ಎಂಜಿನ ಬೇ ನಿನ್ನ BBM ಆಪಣಿಗೆ ಎನ್ನ MBA ಆಪುಜ ಸಾಮ ರಡ್ಡಂತಲ ರೋಡ್ ಸೈಡ್ ನಿನ್ನ ತಟ್ಟೆನ ಬೊಂಡ ಅಡಗಾಂಡು ಅನ್ಯ ಕ್ವಾರ್ಟರ್ ಫೈನಲ್ ಅಂಜಿ ಕಂಡನ ಬಡಿದಿನ ಬಕ್ಕೊಂಜಿ ಪ್ರಾಯದಕ್ಕಲ್ಲ ದೊಡ್ಡ ಪ್ರಾಯದಕ್ಕಲೆ ನಮ್ಮ ಎಂಚ ತೂಗೋಡು ಪಂಡದ ದಾದ ಒಂಜಿ ಪಂಡದಂಜಿ ಒಂಜಿ ಉದಾಹರಣೆ ಕೊಡ್ದು ಬೊಕ ಬಲೆ ತೆಲುಪಲೆ ಪಂಡ ದಾದ ಪಂಡದು ಹಿಂಗೆ ಅರುಣ್ ಚಂದ್ರದ ಎಡ್ಡೆ ಮಾಹಿತಿನ ಕೊಡ್ತೀರಿ ಪ್ರಾಯದ ಏನ ರೋಲು ಅವ್ರೇನ ಅಂಬೇರ್ನ ರೋಲು ಕರಿಯ ಪನ್ಪಿನ ಒಂಜಿ ಪಾತ್ರವನ್ನು ಮಲ್ತಿತ್ತೆ ಐಟ್ ಬಲೆ ತೆಲಿಪಲದ ಬಗ್ಗೆ ಏನು ಒಂಜಿ ಥಾಟ್ ಕೊಡ್ದಿತ್ತೆ ಅವೇ ಬಲೆ ತೆಲಿಪಲೆ ಪಂಡ ಈಶ್ವರ ಪರಮಾತ್ಮನ ಕೃಷ್ಣ ಪರಮಾತ್ಮನ ಒಂಜಿ ಅವತಾರಲು ಪಂಡದು ಅವು ಒಂಜಿ ಥಾಟ್ ಕೊಡ್ದಿತ್ತೆ ಅವು ಕ್ವಾರ್ಟರ್ ಫೈನಲ್ ರೌಂಡ್ ಐದು ಬೊಕ್ಕ ಸೆಮಿಫೈನಲ್ ರೌಂಡ್ ಯಾನು ದೇವ್ ಪನ್ಪನ ಒಂಜಿ ಕ್ಯಾರೆಕ್ಟರ್ ಖಂಡನೆ ಬಡಿದಿನ ಒಂಜಿ ಕಾನ್ಸೆಪ್ಟ್ ದಯ ಪಂಡದಾನ ಬಡಿದಿಗೆ ಪಿಕ್ಚರ್ ತುಪ್ಪನ ಮರ್ಲು ಖಂಡನೆಗೆ ಪರ್ಪನ ಮರ್ಲು ಆಲ ಪಿಕ್ಚರ್ ತುಪ್ಪನ ಮರ್ಲಿಗೆ ಏನ ಜೋಸ್ತಿ ಸಿಂಗಂ ಸೂರ್ಯನ ವೇಷಪಾಡದ ಬರ್ಪವನ ಒಂಚಿನ ಒಂಜಿ ಕ್ಯಾರೆಕ್ಟರ್ ಮಂತಿತ್ತ ಐಟ್ ಯಾನ್ ಅಲ್ಲ ಖಂಡನಿ ದೇವ್ ಪನ್ಪನ ಕ್ಯಾರೆಕ್ಟರ್ ಮಂತಿತ್ತೆ ಮೂರನೇ ಸೆಮಿಫೈನಲ್ ಸಿಂಗಂ ಪಿಕ್ಚರ್ ಸಿಂಗಂ ಸೂರ್ಯ ನಿಕ್ ಮಸ್ತ್ ಇಷ್ಟ ಸಿಂಗಂ ಪಿಕ್ಚರ್ ನ 30 ಸರ್ತಿ ದೂತ 30 ಸತಿ ರಾಗವೇ ತೊಜಿಪದಿ ಎಂಜಿನ ಪಿಕ್ಚರ್ ನೀ ಪಿಕ್ಚರ್ ಆತ ಮಾರಾಜಿ ದಾಗ ಮಾರಾಜಿ ಏರೇನೆ ಇಲ್ಲಕ ಮತ ಪಿಕ್ಚರ್ ತ್ಯಾರ ಪೋಪನಿ ಸಾಕ್ಷಾತ್ ಸಿಂಗಂ ಸೂರ್ಯನೇ ನಮ್ಮ ಇಲ್ಲ ಬಾಕಿಲ್ಗೆ ಬೈದೆ ಕೋಲೇರ ಒಕ್ಕಡ ಆಸೆ ಬಿಟ್ಟ ಸೂರ್ಯ ಎಲ್ಲ ಬೈದ ನಮ್ಮ ಮಾರಾಜಿ ನೀನು ಅಪ್ಪೆ ಗಂಟಲಾದ ಬಂತೆ ಆಯನ ಚೆನ್ನೈ ತರ್ಪದೆ ಫ್ಲೈಟ್ ಇಡು ಅಂದೆ ನಿಕ್ಕೋಸ್ಕರ ಇದಕ್ಕೆ ನಿನ್ನೆ ಓಲೆ ಲೆಪ್ಲೆ ಜಸ್ಟ್ ಮಿನಿಟ್ ಅಬದರ ಕಟ್ಟಕ್ಕೆ ಲೆಪ್ಪೇನ ಬೇಗ ಲೆಪ್ಲೆ ಸಿಂಗಂ ಸೂರ್ಯ ಉಳ್ಳವ ಸಿ ಸೂರ್ಯ ಚುಳ್ಳಮೈ ಪರ್ಬೋತೇನಾ ಸಾಮಾರೆ ಉಳ್ಳವ ಪಂಡ ಚುಳ್ಳ ಹತ್ತು ಮಾರಾಜಿ ಉಳ್ಳವ ಪಂಡ ತಮಿಳ್ ಉಲಾಯ್ ಬಲ ಅಂತ ಪಣ್ಯ ಲೆಪ್ಲೆ ಇಂಕ ತೂಡಿಯ ಬೇಕೆ ಸಿಂಗಂ ಸೂರ್ಯ ಉಲಾಯ್ ಬಲ ಸಾವೆ मन भवन उठे दर सिहर उठे जब खबर उठे के आवे सिंघम ना मगर चले बस कहर चले जब आवे सिंघम ये सूर्य बूरिये अपगांड सूर्य बूरियर ने जा ಸೂರ್ಯ ಕುಸಿತ ಬೂರಿಯೇ ನು ಸಿಂಗಂ ಪಿಕ್ಚರ್ ದ ಸ್ಟೈಲ್ ಸಿಂಗಂ ಏನ್ ಜಾತನ ಜಿಪ್ಪು ಪಾಟಿಯಾ ಅವೇಂಜಿನ ಸೆಂಟರ್ ಲಾಕ್ ಆಟ ಬರ್ಫನ ಆಟ ಬರ್ಫನ ಏರಿಯಾ ನಾ ಆಟ ಬರ್ಫನ ಕತ್ತಲೆ ಏರಿಯಾ ಈ ಸೂರ್ಯ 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 ಸೂರ್ಯ
ದಾದ ಮತ್ತೆ ಸಗತ್ತವ ದಾಲಾಪುಜಿ ಮಾತಾಡ ಪೆಂಡ್ರುಸ್ ಪುಯ್ಯವು 4ನೇ ಕಾನ್ಸೆಪ್ಟ್ ಸಿಂಗಮ್ ದಾಯ ನಮ್ಮಿ ಅವು ಪಾತ್ರ ಕೊಡ್ದಿತ್ತೇರು ಅವು ಖಾಲಿ ಆತಿ ಬತ್ತದ ಬುದ್ಧಿವಾದ ಮಾತ್ರ ವಾಟ್ ಕಾಮಿಡಿ ವಾಟ್ ಕಾಮಿಡಿ ಮಹಿಳೆಯರೇ ಏಲಿ ಎದ್ದೇಲಿ ಎಚ್ಚೆತ್ತುಕೊಳ್ಳಿ ನಿಕ್ಲ ಬ್ಯಾಗಡಿ ಲಿಪ್ಟಿಕ್ ಸ್ಟಿಕ್ಕರ್ ಪೌಡರ್ ಬತ್ತಲೊಚ್ಚಿ ಆಯ್ತ ಬದಲು ಚೂರಿ ಬಿಸಾತಿ ಮುಂಚಿನ ಪೊಡಿ ಆ 2 ಕಿಲೋ ಬಾಯ್ಲರ್ ಗೋರಿ ಕೊನಾಲೆ ಕಬಾಬ್ ಮನ್ಪುಲೆ ಬೇತದಾಲ ಬರ್ಚಾ ಆ ಬೇತೆ 2 ಬಿಯರ್ ಕೊನಾಲೆ ಪರ್ಲೆ ಎಂಜಾಯ್ ಮನ್ಪುಲೆ ದೇ ಎಂಜಿನಮೆ ಏನೋ ಒಪ್ಪನ್ನತ್ತು ಮುಂಚಿನ ಪೊಡಿ ಮ್ಯಾಗ ಪ್ರಯೋಗ ಮಲ್ಪಲೆ ಮಣ್ಣಿ ಆ ನಿಕ್ಲ ಕರಾಟನ ಕಲ್ಪಲೆ ಕರಾಟೆ ಕಲ್ತು ಮೇನ ಸೊಂಟ ಪೊಲ್ತು ಪಾಡ್ಲೆ ಇಂಗ್ಲಂಜಿ ದುಂಬು ಬಾರಿ ಖುಷಿ ಆಪೇದು ನಂಜಿ ಈ ಹಿಂದಿ ಚಾನೆಲ್ ಮತ್ತು ತೂನಗ ಹಿಂದಿ ಕನ್ನಡ ಮತ್ತು ರಿಯಾಲಿಟಿ ಶೋ ತೂನಗ ನಮ್ಮ ತುಳು ಭಾಷೆಯಲ್ಲಿ ಎಂಚ ಮಲ್ತನ ಎಂಚ ಬಂದು ಬಾರಿ ಖುಷಿ ಇನ್ನೊಂದಿತ್ತ ಅವೇ ಟೈಮುಡು ಬಲೆ ತೆಲ್ಪಲೆ ಸೀಸನ್ 1 ಸ್ಟಾರ್ಟ್ ಅಂದು ಬಲೆ ತೆಲ್ಪಲೆ ಸೀಸನ್ 1 ಪೋಡು ಬಾರಿ ಆಸೆ ಎತ್ತುಂಡು ಇಂಗ್ಲ ಅರುಣ್ ಚಂದ್ರ ಬೀಸೋಡ ಪಂಡ ಪೋಯಿ ನಮ್ಮ ಸೇರ್ಗ ಪುದರ್ ಕೊರ್ಕಂದು ಅಪ್ಪಗ ದಾದಾನ ಒಂಜಿ ಕಾರಣ ಅಂತ ಬರ್ರಾಯ್ ಜಂಕ್ಲೆಗೆ ಅಂಚಿನ ಸೀಸನ್ 2ಗು ಅರಿಣಿ ಪ್ರಿನ್ಸ್ ಕೂಡ್ಲ ಪಂಡದು ಬೈದೈತೆ ಸೀಸನ್ 1 ಕರಿದಾಯಕ ಸೀಸನ್ 2ಗು ಎಂಗ್ಲು ಪಾದಾರ್ಪಣೆ ಮಲ್ತದೈತೆ ಸೀಸನ್ 1 ಬರ್ರಾಯ್ಜಿ ಸೀಸನ್ 2 ಅಂದ ಫಸ್ಟ್ ಆಡಿಷನ್ ರೌಂಡ್ ಒಂಜಿ ನಟ್ಟುನ ಒಂಜಿ ಕ್ಯಾರೆಕ್ಟರ್ ಬತ್ತೊಂದು ಮಲ್ತ ಐಟ್ಯಾನು ಒಂಜಿ ಲೇಡಿನ ಕ್ಯಾರೆಕ್ಟರ್ ಮಲ್ತೆ ಇತ್ತೆ ಒಂಜಿ ಕ್ವೆಶ್ಚನ್ ಗೆನೆ ಒಂಜಿ ಗಂಟೆ ಪೆಟ್ಟ ಒಂದನ್ನು ಒಂಜಿ ಗಂಟೆ ಜುಗಾರಿ ಒಂದನ್ನು ಒಂಜಿ ಗಂಟೆ ಕೋರ್ದಾಟ ಒಂದನ್ನು ಪೊಲೀಸ್ ಸಾಹೇಬ್ ಬತ್ತದು ಶುರು ಓ ಉಂತವೆ ಓಳು ಪೆಟ್ಟಾಪನ ಅವೇನು ಉಂತವೆ ಎರಡ ಸಾಮಾನ್ಯ ಜ್ಞಾನ ಇಜ್ಜಿ ಯಾಕೆ ಏ ಒಂಜಿ ಗಂಟೆ ಪೆಟ್ಟಾಪುನು ಒಂಜಿ ಗಂಟೆ ಜುಗಾರಿ ಒಂದನ್ನು ಒಂಜಿ ಗಂಟೆ ಕೋರ್ದಾಟಾಪುನು ಪೊಲೀಸ್ ಸಾಹೇಬ್ ಬತ್ತ ಶುರು ಓ ಉಂತವನಿ ಒಯ್ನು ಉಂತವನಿ ಜೀಪ್ ಉಂತವೆ ಅವು ಉಂತಾಯಿ ಬೊಕ್ಕತ ಮಾತ ಉಂತವನಿ ಕುಡಂಜಿ ಕೇನ್ವೆ ಕ್ರಿಕೆಟ್ ಗೊಬ್ಬುನಾಗ ಜಾಸ್ತಿ ಪಡಿಕ್ಯಾರ ನೀರಿಗೆ ಕ್ರಿಕೆಟ್ ಗೊಬ್ಬುನಾಗ ಜಾಸ್ತಿ ಪಡಿಕ್ಯಾರ ನೀರಿಗೆ ಎಂಕೊತ್ತುಜಿ ఇక్కడ ಸಾಮಾನ್ಯ ಜ್ಞಾನ ಇದೆಯಾ పంటగేలే క్రికెట్ గొప్పన ಜಾಸ್ತಿ పడికార్పుని అంపైర్ ಅವೆಂಚೆ ಗಡಿ ತೋಚ್పోజిని ಆಡ ಯಾನು 4 ಕಾನ್ಸೆಪ್ಟ್ ಮೂಜೆಟ್ ಲೇಡಿ ಮಲ್ತೆ ಒಂಜೆಟ್ ಮಾತ್ರ ಸಮಾಜ ಸೇವಕ ನೆಟ್ ಒಂಜಿ ಬೇಲೆ ಜನ ಏನೋ ಒಂಜಿ ಕ್ಯಾರೆಕ್ಟರ್ ಮಲ್ತೆ ಆನಂದ್ ರೋಲ್ ఒక ಪೂರೆಟ್ ಲೆಂಕ್ ಕೊರಂತಿನಿ ಲೇಡಿ ಈ ಲೇಡಿ ಮಲ್ಪುಂದು ನಾನು ವರ ಬೊರ್ಚಿ ಮಾಡಂತೆ ಲೇಡಿ ಬೊರ್ಚಿ ಬೇತ ಬಿನಿ ಕೊರ್ಲೆ ನಾನೆಲ್ಲ ಕೊರಂತ ಲೆಂಕ್ ಲೇಡಿ ತೊಂದರೆ ಜಿ ಮಲ್ಪು ಲೇಡಿ ಇಂದು ಅಂಚ ಒಂಜಿ ನೆಟ್ ಕ್ವಾರ್ಟರ್ ಫೈನಲ್ಡು ಒಂಜಿ ಬಡಿದ ನೆಂಕ್ಲ ಒಂಜಿ ಪ್ರಾಯದಕ್ಲೆ ನಾನು ಜಾಸ್ತಿ ತೂವೊಂದಿಜ್ಜಾರು ಅಂಚ ಕನ್ನಡ ಮೇಲೆ ವರ ಗಲಾಟೆ ಪುಣಿ ವರ ರಾಜಾ ಪುಣಿ ಅದಕ್ಕೆ ಎಂಕ್ಲ ಪ್ರಾಯದಕ್ಲೆ ಒಂಜಿ ಆಯನ ಕಣ್ಣನ ಪುಪ್ಪಳ ಅಮ್ಮೆರ್ಲ ಬರ್ಪುಣಿ ಅಕ್ಲೆಗೆ ಆ ನೆರ್ಪುಣಿ ఒక బలే తెలిపలే నేర్పుని దాదే బలే తెలిపల కరెంట్ బిల్ ఖర్చు అంచే ఇంచంది ಐತ ಬಗ್ಗೆ ಯಾರು ಅರುಣ್ ಚಂದ್ರ ಬೀಸೋಡ್ ಎಡ್ಡೆ ಮಾಹಿತಿನ ಕೊರ್ಪೇರು ಯಾಪತ್ತುನ್ನಲ್ಲ ಧಾರಾವಾಹಿ ತೂಪಾತ ನಿನ್ನ ಟಿವಿನವರ ದರ್ತಿ ಮಾಡುವೆ 24 ಗಂಟೆಲ್ಲ ಧಾರಾವಾಹಿ ತೂಪಾತ ನಿನ್ನ ಕೇಬಲ್ ಬಿಲ್ ಕರೆಂಟ್ ಬಿಲ್ ಏನ್ ನಿನ್ನ ಅಮ್ಮೆ ಕಟ್ಟುವನದೆ ಅಮ್ಮೆ ಕಟ್ಟುವನದೈತೆ ಇದು ಅಮ್ಮೆ ಕಟ್ಟುವದ ಏಪಲ ಇರ ಅಮ್ಮೆರ್ಲ ಅಜ್ಜರ್ಲ ರಾತ್ರಿ ಹೆಣ್ಮ ಕಾಲುಗಳ 10 ಗಂಟೆಗಳ ನಮ್ಮ ಟಿವಿ ಬಲೆ ತೆಲ್ಪಲೆ ತುಂಬುಜರ ಅಪ್ಪಗೆ ಇರ ಕೇಬಲ್ ಬಿಲ್ ಖರ್ಚಾಬುಜೆ ಅಪ್ಪಗೆ ಇರ ಕರೆಂಟ್ ಬಿಲ್ ಖರ್ಚಾಬುಜೆ ಅನ್ನದೆ ಎಂಕಲು ಪ್ರಾಯದಕಲು ಬಲೆ ತೆಲಿಪಲೆ ತೂಪೆ ಇನ್ಸಲ್ಟ್ ಮಂತ ಪಾತ್ಯರ್ನಾದೆ ಎಂಕಲು ಹೆಣ್ಮ ಕಾಲುಗಳ ರಾತ್ರಿ 10 ಗಂಟೆಗಳ ಬಲೆ ತೆಲಿಪಲೆ ತೂಪೆ ಬಂದ ಇನ್ಸಲ್ಟ್ ಮಂತ ಪಾತ್ಯರ್ನೈ ನಮ್ಮೆ ಎಂಕಲ ದುಮ್ಮ ಮರ್ದ ಗೇತ್ ಖರ್ಚ ಅಂತಾನೆ ಒಮ್ಮ ಯಾವ ಲೆಕ್ಕ ದೀತಿಜಮ್ಮ ಎಂಕೊತ್ತನು ಒಂಜಿ ಸಾರ ಖರ್ಚ ಒಂದಿತ್ತು ಅದೇನು ಸರಿ ಇಟ್ಟು ಲೆಕ್ಕ ದೀತಲ್ಲ ಅಮ್ಮ ಅಂಡೆ ಸಮಾಚಾರ ಎಂತ ಇತ್ತೆ ಖರ್ಚಾಪುನ ಇತ್ತೆ ಮರ್ದ ಖರ್ಚಾಪುನ ಆ ದಾಯ ಖರ್ಚಾಪುಜಿ ಉಸಾರಾತ ಎಂಚ ಉಸಾರಾತಿನಿ ಎನ್ಮ ಕಾಲೆಕಲ 10 ಗಂಟೆಗಳ ಬಲಿ ತೆಲಿಪಾಲೆ ಎಂಕುಲ್ ತೂಪ ಅಕುಲ್ ಎಂಕಲ ಬಂಜಿ ನಿಲ್ಲಿಕೆ ತೆಲಿಪಾವೇರು ಐಟ್ ಎಂಕಲಂಜನ ಸೀಕದಕುಲು ಎಂಕಲಂಜನ ಪ್ರಾಯದಕಲ ಆರೋಗ್ಯ ಏತೋ ವೃದ್ಧಿ ಆತನ ಗೊತ್ತಾ ಇಂಗ್ಲ ಎನಿದಿ ಜನ ಬರುವ ಬರಂದ ಗೊತ್ತಾಗ ಮಲಮಲ್ಲ ತಂಡೋಲು ಬೈದ ಸೀಸನ್ 1ದ ಕ್ವಾರ್ಟರ್ ಫೈನಲ್ ಮಲಮಲ್ಲ ತಂಡೋಲು ಎಂಟ್ರಿ ಆತ ಐದು ಬಕ್ಕಲ ಇಂಗ್ಲ ಬೈದ ಬಣ್ಣದ ಬಾರಿ ಖುಷಿ ಆ ಫೈನಲ್ ಪ್ರೈಸ್ ಬರ್ಪುನ ಇಜ್ಜ ಪನ್ಪುನ ಪ್ರಶ್ನೆ ಬೇತೆ ಬೊಕ್ಕದ ವಿಷಯ ಎಂಗ್ಲ ಫೈನಲ್ ಬತ್ತದು ಆ ವೇದಿಕೆ ಬಲೆ ತೆಲ್ಪಾಲೆ ಪನ್ಪುನ ವೇದಿಕೆ ಜನಕಲಿನ ಏತು ತೆಲ್ಪೋ ಪನ್ಪುನ ಎಂಗ್ಲ ಮುಖ್ಯ ಎಂಗ್ಲ ಐಕ್ಕು ಸಾಲದ ಮಸ್ತ್ ಭಂಗ ಮಾಡಿದ್ರು ಎಂಗ್ಲ 4 ಜನಲ ಮಸ್ತ್ ಭಂಗ ಮಾಡಿದ್ರು ಅಂಚೆನೆ ಎಂಗ್ಲ ಗುರುಕುಲ ಆಯ್ನ ರಮ ಬೀಸೋಡು ಆನ ಬತ್ತದು ಅರ್ನದ್ದು ಏತು ತೀರ್ನ ಆರ್ಲ ಮಸ್ತ್ ಎಫೆಕ್ಟ್ ಪಾಡೊಂದುಲ್ಲೇರು ಎಂಗ್ಲೇನು ಒಟ್ಟು ಸೇರಿದ ಮಾತಿರಲ್ಲ ಅಂಚಿನ ಎಂಗ್ಲ ಮ್ಯೂಸಿಕ್ ಡೈರೆಕ್ಟರ್ ಗುರು ಬಯರ್ ಆರ್ಲ ಬತ್ತದು ಆರ್ನ ದಾದ ಮಾಯ್ತುಂಡು ಆರ್ಲ ಏತು ಭಂಗ ಬೋರ್ಡು ಆತು ಭಂಗ ಬರೋದಿಲ್ಲೇರು ಮಾತ್ರ ಏತು ಜನ ಎಂಕ್ಲೆ ಸೇರಿದ ಭಂಗ ಬರೋದಿಲ್ಲ ಜಾಯ ಗೊತ್ತಿಲ್ಲ ಜನಕ್ಲೆ ತೆಲುಪಾಗೊಂದು ಅಂಚನೆ ಎಂಕ್ಲೆಗೆ ಪ್ರಾಕ್ಟೀಸ್ ಮಲ್ಪರ ಒಂಜಿ ವ್ಯವಸ್ಥೆ ಮಲ್ತು ಕೊಡ್ತನ ಕೃಷ್ಣ ಪೂಂಜ ಪರಂಗಿಪೇಟೆ ಆರ್ಲ ಎಂಕ್ಲೆಗೆ ಆರ್ನ ವಾಲು ಎಂಕ್ಲೆ ಬುಡ್ದು ಕೊಡ್ತೀರಿ ಬಯ್ಯನ ಎಂಕ್ಲೆ ಸೇರ್ಲೆ ಪ್ರಾಕ್ಟೀಸ್ ಮಲ್ಪಲೆ ತಾಲ ತೊಂದರೆ ಅಜ್ಜಿ ಬಂದದ್ದು ಆರ್ಲ ಒಂಜಿ ಎಂಕ್ಲೆ ಮಸ್ತ್ ಪ್ರೋತ್ಸಾಹ ಕೊರೊಂದಿಲ್ಲೇರು ಅಂಚದ ಜನಕ್ಲೆಗೆ ಎಂಕ್ಲೆ ಏತು ಪ್ರೈಸ್ ತಿಕ್ಕುನ ಇಜ್ಜ ಬಂದ ಬೊಕ್ಕದ ವಿಷಯ ಆನ ಜನಕ್ಲೆ ತೆಲ್ಪೋಣ
ಬಂಗನೆ ಎಂಕ್ಲು ಬರೋದಿಲ್ಲ ಬಲೆ ತೆಲಿಪಾಲೆ ಇತ್ತೆ ಓಲ್ ಪೋಂಡಲ ಈ ಧಾರಾವಾಹಿ ಬುಡ್ದು ಹಿರಿಯರದ್ದು ಪತ್ತಿನ ಮಲ್ಲಕ್ಕ ಅಂಜೋಲ್ ಮುಟ್ಟ ಪೊನ್ನೋಲು ಮಾತೆಲ್ಲ ತೋದಿಲ್ಲೇರಿ ಈ ಬಲೆ ತೆಲಿಪಾಲೇನು ಎಕ್ಸ್ಪೆಕ್ಟ್ ಮಂತಿಲೇಕನೆ ಭಾರಿ ಶೋಕ್ದ ಪರ್ಫಾರ್ಮೆನ್ಸ್ ಬ್ಯೂಟಿಫುಲ್ ಪರ್ಫಾರ್ಮೆನ್ಸ್ ಥ್ರೂಔಟ್ ನಿಕುಲ 4 ಜನಕ್ಕುಲ ಪರ್ಫಾರ್ಮೆನ್ಸ್ಲ ಸೂಪರ್ ಒರಿಯನ್ನ ಹೈಲೈಟ್ ಮನ್ಪುನತ್ತೆ ಪ್ರತಿ ಒರಿಯನ್ನ 4 ಜನಕ್ಕುಲ ನಿಖಿಲ ರೋಲನ್ನು ಭಾರಿ ಶೋಕ್ ಮಂದರ್ ಆಲ್ ದ 4 ಆಫ್ ಯು ತಪ್ಪು ಎಂಕ್ ನಾಡು ಪತ್ತರ ಆಪುಜಿ ఒక ಅವು ಇತ್ತನಲ್ಲ ಅವು ಎಲ್ಲಿ ತಪ್ಪು ಅವು ಪೂರ ಹಾಕದು ಹೋಗ್ಬಿಟ್ಟು ಮಾರ್ಕ್ಸ್ ಇರೋದು ಫುಲ್ ಅವಲ ಬೇತೋಯ್ಕ್ಲತ್ ಲಾಸ್ಟ್ದೊಂದು ಡೈಲಾಗ್ ಥ್ಯಾಂಕ್ಸ್ ಅರುಣ್ ಚಂದ್ರ ಕೀಪ್ ಇಟ್ ಅಪ್ ಆಲ್ ದಿ ಬೆಸ್ಟ್ ಇತ್ತೆ ಶೋಕ್ ಮಂದರ್ ಒಂದೇನೆ ಕಂಟಿನ್ಯೂ ಮಂತೊಂದು ಪೋಡು ವಿಜಯಣ್ಣನ ಫೇವರೆಟ್ ಟೀಮ್ ನಿಖಲು ಹಲೋ ಐ ಆಮ್ ಇನ್ ಬಸ್ ಸ್ಟ್ಯಾಂಡ್ ಹೌ ಮಚ್ ಕಲೆಕ್ಷನ್ ಟುಡೇ ವಾಟ್ 2 lakh very good please deposit it in my account okay don't any coin only note okay sound allergy yeah I am full busy yes I have to meeting tomorrow morning with this Siddharamaiah yes chief minister yes yeah I have to move okay bye arun sir en call mantere ಈ ಲೋಲ್ಲ ನೆಕ್ ಬಲೆ ತೆಲಿಪಾಲೆಗೆ ಅಂಚ ಭಾರಿ ಖುಷಿ ಅಂದು ಈ ಒಂಜಿ ಪ್ರೋಗ್ರಾಮ್ ಎಂಕ್ ಮಸ್ತ್ ಆಸೆ ಇತ್ತು ಯಾನ್ಲ ಬರೋಡು ಯಾನ್ಲ ಪಾರ್ಟಿಸಿಪೇಟ್ ಮಾಡ್ಪೋಡು ಜನಕ್ಕಲ್ನ ಪುಗಾಡ್ತೇನೆ ಕೇನೋಡು ಒಂದು ಅಂಚ ಅವೇ ಬಲೆ ತೆಲಿಪಾಲೆ ಸೀಸನ್ 2 ಪೋನಾಗ ಫಸ್ಟ್ದ ಆಡಿಷನ್ ರೌಂಡ್ ನಟುನಾಯನ ಪಾತ್ರ ನಟುನಾಯ ಬಂಡ ಒಂಜಿ ರೋಡ್ ಪೇ ಪೊಣ್ಣು ಬರ್ಪಾಲು ಪೊಣ್ಣು ಬರ್ತದು ಅಲ್ಲ ಇಂಚ ಪೂರ ಕಾಮಿಡಿ ಆಪುಂಡು ಐತ ಬಗ್ಗೆ ಒಂಜಿ ವಿಷಯ ಪಂಡ ಫೌಂಡ್ ಪಾತ್ರನಾಡು ಓವೇ ವಿಷಯ ಎನಿ ವಿಷಯ ಆಯ್ತುಂಡು ಎಂಕಲ ಈ ಬಲೆ ತೆಲಿಪಾಲೆಗೆ ಫೈನಲ್ ಎಂಗ್ಲು ರೆಡಿ ಆತ ಎನ್ನ ಗುರುಲ ಎನ್ನ ಪೊಪ್ಪ ಅರ್ನ ಮಾರ್ಗದರ್ಶನ ರಮಾ ಬಿಸಿರೋಡು ಅರ್ನ ಮಾರ್ಗದರ್ಶನೋಡು ಎಂಗ್ಲು ಫೈನಲ್ಗೆ ಬರ್ರಿಯರಿಗೆ ಎಂಗ್ಲು ರೆಡಿ ಆತ ಪ್ರಾಕ್ಟೀಸ್ ಮಲ್ತೊಂದಿಲ್ಲ ಕಲಮಲೆ ಎಂಗ್ಲು ಬಂಜಾರ ತೆಲಿಪಾರೆ ಎಂಗ್ಲು ಫೈನಲ್ಗೆ ಬರೋದಿಲ್ಲ ಎಂಗ್ಲು ಫೈನಲ್ಗೆ ಬರ್ಪನೆಗೆ ಎಂಗ್ಲು ಅರೆಂಜ್ ಫ್ರೆಂಡ್ಸ್ದ ಮುಖಾಂತರ ಎಂಗ್ಲು ಮಾತಿರಲ್ಲ ಸರ್ವಧರ್ಮದ ತುಳುನಾಡದ ಮಾತ ಕಲಾಭಿಮಾನದ ಎಂಗ್ಲು ಆಶೀರ್ವಾದ ಗೆದನೊಂದಿಲ್ಲ ಎಂಗ್ಲು ಅರೆಂಜ್ ಫ್ರೆಂಡ್ಸ್ದಾಗ್ಲು ಎಲ್ಲಂಜಿ ಫೈನಲ್ಗೆ ಬರೋದಿಲ್ಲ ಕ್ವಾರ್ಟರ್ ಫೈನಲ್ ಚೇರ್ ಗರ್ಲ್ಸ್ ಪನ್ಪಿನ ಎಡ್ಡು ಪರ್ಫಾರ್ಮೆನ್ಸ್ ಕೊರ್ದು ಮಾತೆರ್ಲ ಪ್ರಶಂಸೆ ತೆಗೆದಿನ ಎಂಕ್ಲಿ ಎನ್ನಂದಿನ ಮಟ್ಟಡೆ ಎಂಕ್ಲೆಗ್ ಆ ಚೇರ್ ಗರ್ಲ್ಸ್ ತೆಕ್ಕು ಮಸ್ತ್ ರೆಸ್ಪಾನ್ಸ್ ಕೊಡ್ತಾರೆ ಇತ್ತೆ ಮಾತ ಜಾಗಿರ್ ಪೋಯಿನವುಲ್ಲ ಒಂಜೆ ಪೂತರಿತಾರೆ ರಂಜಾನ್ ಬಂದ್ಲು ಪೂಜೆರು ಮಾತಲೆಪ್ಪುನು ಮಲ್ಲಿಕಾ ಬೇರಿಪತ್ತು ಎಂಚೊಲ್ಲರದ್ದು ವಾಟ್ ಕಾಮಿಡಿ.